ಮಾತ ತುಳುವಪ್ಪೆ ಬಂದುಲೆಗ್ ಉಡಲದಿಂದಿದ ಸೊಲ್ಮೆಲೆನು ಸಂದಾಯಿತ ಮಲ್ತೊಂದು ಪರಶುರಾಮ ಸೃಷ್ಟಿದ ತುಳುವನಾಡು. ಅವೇತೋ ಕಲೆಕಾರ್ಣಿಕ, ಅವೇತೋ ಆಚರಣೆಲು, ಅವೇತೋ ಚಿಂತನೆಲು ಈ ತುಳುನಾಡು ರಿಪ್ಪನಂಚಿನವು. ಇನ್ನು ದಾಯಿ ಈ ವಿಚಾರನು ಪಂಡೊಂದುಲ್ಲೆ ಪಂಡ ಇಡೀ ನಮ್ಮ ತುಳುವ ನಾಡದ ಎಂಚಿನ ಕರಾವಳಿದ ಈ ಮಣ್ಣುಂಡು. ಈ ಮಣ್ಣು ತುಳು ಲಿಪಿತ್ತ ತುಳು ಚಿಂತನೆದ ಒಂಜಿ ಭಾರಿ ಮಲ್ಲ ಚಿಂತನೆಲು ಇತ್ತಿದ ದಿನಮಾನಡು ನಡಪುನಂಚಿನು. ಅಯತ್ತ ಮುಂದುವರಿನ ಭಾಗ ಇನಿ ತುಳು ಲಿಪಿನ ಕಲ್ಪುನಂಚಿನ ಯೋಜನೆ ಅಥವಾ ತುಳು ಲಿಪಿನ ಜನಕುಲೆಗೆ ತೆರಿಪಾವನಂಚಿನ ಯೋಜನೆ ಅವು ತುಳು ಅಕಾಡೆಮಿ ಇಪ್ಪು ಅಂಚನೆ ಬೇತೆ ಬೇತೆ ತುಳುತ್ತ ಚಿಂತನೆ ಲಿಪ್ಪು ಅವು ಮಲ್ಪುನಂಚಿನ ಒಂಜಿ ಪ್ರಯತ್ನ ನಮ್ಮೈನಿ ತೂವೊಂದುಲ್ಲ. ಈ ಪೊರ್ತುಡು ಈ ವೇಳೆಡು ನಮ್ಮ ಅಂಚಿನವೇ ಒಂಜಿ ತುಳು ಲಿಪಿಕ್ಕೆ ಒಂಜಿ ಪುರಾಕೃತ ಒಂಜಿ ದಾಖಲಾತಿನ ಜನಕುಲೆಗೆ ತೆರಿಪಾವಡು ಪನ್ಪನ ಉದ್ದೇಶಡು ಅಂಚಿನ ಒಂಜಿ ದಾಖಲಾತಿ ಉಂಡು ಪನ್ಪನ ಇನ್ನು ತೆರೆದು ನಮ್ಮೈನಿ ಸುಳ್ಯ ತಾಲೂಕುದ ಒಂಜಿ ಹಳ್ಳಿ ಪ್ರದೇಶ ಕಂಜರ್ಪಣೆದ ದುರ್ಗಾಪರಮೇಶ್ವರಿ ಅಪ್ಪೆನ ಮಟ್ಟಿಲಿಗೆ ಬೈದ ಪ್ರಕೃತಿದ ಸುಂದರವಾಯಿನಂಚಿನ ಪ್ರಕೃತಿದ ವಾತಾವರಣಡು ಅಪ್ಪೆ ದುರ್ಗಾಪರಮೇಶ್ವರಿನ ಸನ್ನಿಧಾನಡು ಒಂಜಿ ತುಳು ಲಿಪಿಕ್ಕೆ ಸಂಬಂಧಪಟ್ಟಿನಂಚಿನ ದಾಖಲಾತಿ ಉಂಡು ಪನ್ಪಿನಂಚಿನ ನಮ್ಮ ತೆರಿದ ಆ ದಾಖಲಾತಿ ದಾದ ಆ ದಾಖಲಾತಿದ ಹಿನ್ನೆಲೆ ದಾದ ದಯಪಂಡ ತುಳು ಲಿಪಿಕ್ಕೆ ಇನಿ ವಿಶೇಷವಾಯಿನ ಮಾನ್ಯತೆ ತಿಕ್ಕುನಂಚಿನವು ಇನಿ ನಿಕ್ಲು ತೂವೊಂದಿಪ್ಪುನಂಚಿನ ಈ ಕಹಳೆ ನ್ಯೂಸ್ದ ತರೆ ಬರವುಡು ಕೂಡ ಇನಿ ತುಳು ಲಿಪಿನ ನಮ್ಮ ಅಳವಡಿಸ ಒಂದು ತುಳುನು ನಮ್ಮ ಆತ್ ಒಂಜಿ ಕೈತಲ್ಗೆ ದೆತ್ತೊನ್ನಂಚಿನ ಈ ಪೊರ್ತುಡು ಈ ತುಳುಕು ಸಂಬಂಧಪಟ್ಟಿನ ಒಂಜಿ ಪುರಾಕದ ದಾಖಲಾತಿ ಉಂಡಿಗೆ ಮೂಲು ಅವು ದಾಯ್ತ ಆಯ್ತ ಹಿನ್ನೆಲೆದಾದ ಬಲೆ ತೂವೊಂದು ವರ್ಕ. ವೀಕ್ಷಕ ಬಂಧುಲೆ ಎಕಡಿ ಅನ್ಪನ್ಲೆಕ್ಕನೆ ಅಪ್ಪೆ ದುರ್ಗಾಪರಮೇಶ್ವರಿನ ದೇವಸ್ಥಾನದ ಪೊರಪುನು ತೂವೊಂದು ಬತ್ತ ಆ ಸೌಂದರ್ಯನು ತೂವೊಂದು ಬತ್ತ ಅಂಚನೆ ಆ ದಾಖಲಾತಿ ಯಾನೊಂಜಿ ಪಣ್ಣಂಚಿನ ವಿಚಾರ ಎಂಚಿನ ಉಂಡು ತುಳುಕು ಸಂಬಂಧಪಟ್ಟಿನಂಚಿನ ಒಂಜಿ ಭಾರಿ ಮಲ್ಲ ಒಂಜಿ ದಾಖಲಾತಿ ಮೂಲುಂಡು ಅವು ದಾದ ಅವು ಏನ ನಿಕ್ಲೆಗೆ ಮಾತ ಪ್ರಶ್ನೆ ಆದಿಪ್ಪುನು ಐಕೆ ಉತ್ತರ ಕೊರ್ಪಿನಂಚಿನ ಸಮಯ ಎಂದು ದಯಪಂಡ ಸಾವಿರಾರು ವರ್ಷಗಳ ಇತಿಹಾಸ ಇಪ್ಪುನಂಚಿನ ಆಯ್ತ ಪಿರಾಕದ ಒಂಜಿ ದಾಖಲಾತಿ ಈ ಕಂಜರ್ಪಣೆ ಇಡಿಪ್ಪುನಂಚಿನವು ಹೌದು ಆಯ್ತಾ ಆಯ್ತಾ ವಿಚಾರಲು ದಾದ ಬಲೆ ನಮ್ಮ ತೆರಿಯೋನ್ಕ ನಮ್ಮೊಟ್ಟಿಗೂ ರಾಮಕೃಷ್ಣ ಕಂಜರ್ಪಣೆ ಉಳ್ಳೇರು ಆರು ಆ ದಾಖಲಾತಿನ ಇತ್ತೆಗಲ ಕಾಪಿಡೊಂದು ಬರೊಂದುಲ್ಲೇರು ಈ ದೇವಸ್ಥಾನನೆಲ್ಲ ಪೋಷಣೆ ಮಲ್ತೊಂದು ಬರ್ಪುನಂಚಿನ 4 ಜನಟ್ಟು 6 ಅಕ್ಲು ಮಾತ ಅಕ್ಲನ ಅಣ್ಣ ಮೆಗ್ಗೆನಕ್ಲು ಸೇರಿದು ಈ ದೇವಸ್ಥಾನ ಬಾಡಿ ಪೊರ್ಲಾದು ನಿರ್ಮಾಣ ಮಲ್ತದು ಭಕ್ತರಿಗೆ ಬೇಡೈನಂಚಿನ ಮಾತ ಅವಕಾಶ ಮಲ್ತು ಕೊರೊಂದಿಪ್ಪು ನಡೆದ ಒಟ್ಟುಗು ಈ ತುಳುತ ಒಂಜಿ ಅಪೂರ್ವ ಸಂಗ್ರಹನ ದೆತ್ತೀತೇರು. ಸರ್ ನಮಸ್ತೆ.
ಈರಡೆಪ್ಪುನಂಚಿನ ತುಳುತ್ತ ಒಂಜಿ ದಾಖಲಾತಿ ಅವು ದಾಯ್ತಾ ಪನ್ಪನೇನೋರ ನಮ್ಮ ವೀಕ್ಷಕರಿಗೆ ಇರು ತೊಜಾವಡು ಒಂದು ನಾನು ಈರಡ ಕೇನೊಂದುಲ್ಲ ಎಂಕ್ಲೆ ಹಿರಿಯಕ್ಳಂದು ಒಂಜಿ ಎನ್ನ ಅಮ್ಮೇರ್ನ ಅಜ್ಜೇರ್ನ ಅಕ್ಲೆಗೆ ಒಂದು ಸಾಕಷ್ಟು ಬೋಡೈನಾಥ್ ಭೂಮಿ ಇಪ್ಪು ನಾವು 1886 ಆಗಸ್ಟ್ 28 ರಿಜಿಸ್ಟರ್ಡ್ ಡಾಕ್ಯುಮೆಂಟ್ ಪ್ರಕಾರ ಪಾಲಾನ ಆಯ್ನ ಪಾಲ್ಪಟ್ಟಿ ಎಂದು ಪಣ್ಪೇರತ್ತ ಆಯ್ತು ಬರೆಯುಂತುಂಡು ಈ ಪುಸ್ತಕ ಎನ್ನ ಪಿಜ್ಜೇರನ ಕಂಜರ್ಪಣೆ ವೆಂಕಟರಮಣಯ್ಯರನ ಸ್ವಾಧೀನ ದೆನ್ನು ಕೊರ್ತುಂಡು ನೋಡ್ಪನೆ ಇತ್ತೆಲ್ಲ ದಾಖಲೆ ಉಂಡು. ಏತನೇ ಸವಿಡು ಸರ್ 1886 ಆಗಸ್ಟ್ 28 ಡೇಟ್ ಸಮೇತ ಆತು ಪಕ್ಕ ಇಪ್ಪು ನಂಚಿ ನಾವು ಉಪ್ಪಿನಂಗಡಿ ಸಬ್ ರಿಜಿಸ್ಟರ್ ಆಫೀಸರ್ ರಿಕಾರ್ಡ್ ಆಯ್ನವು 3 ಜನ ಮೇಗಿ ಪರ್ಯಾಡಕಲು ಪಾಲಾನಾಗ 3 ಜನೇ ವ್ಯಕ್ತಿ ಆಯ್ನ ಎನ್ನ ಅಮ್ಮೇರ್ನ ಅಜ್ಜರು ವೆಂಕಪ್ಪಯ್ಯರು ಯಾನೇ ವೆಂಕಟರಮಣಯ್ಯರು ಆರಿನ ಸ್ವಾಧೀನ ಈ ಗ್ರಂಥ ಕೊರ್ತುಂಡು ನೋಡ್ಪನೆಗ ಉಲ್ಲೇಖ ಇಟ್ಟುಂಡು ಬೊಕ್ಕ 3ನೇ ಒಂಜಿ ರಡ್ಡು 3 ಮೇಗೆ ಪರ್ಯಾಡಕಲೇಟ್ 3 ಜನೇನ ಪಾಲಟಿಪ್ಪುನ ದುರ್ಗಾ ಪರಮೇಶ್ವರಿ ದೇವರನ್ನ ಅಮೃತಪಡಿ ನಂದಾದೀಪ ವಗೈರೆ ನಡಪಾಯರಂದು ಬುಡ್ನ ಭೂಮಿಗಳು ಇತ್ತೆಲ್ಲ ಉಳ್ಳ ಅವೇ ಈ ಗ್ರಂಥ ಇಂದು ತುಳು ಲಿಪಿಟ್ಟು ಇಪ್ಪನ ದೇವಿ ಮಹಾತ್ಮೆ ಪುಸ್ತಕ ಅಂದು ಸಪ್ತಶತೀತ ವೀಕ್ಷಕರೇ ಸಪ್ತಶತಿ ಪನ್ಪುನಂಚಿನವು ದೇವಿನ ಪುಗರ್ನಂಚಿನವು ದೇವಿನ ಮಹತ್ವನ ತೆರಿಪಾವನಂಚಿನ ಒಂಜಿ ಅಮೂಲ್ಯವಾಯಿನಂಚಿನ ಏನು ಒಂಜಿ ಸಾಹಿತ್ಯ ಭಂಡಾರ ಆ ಸಾಹಿತ್ಯ ಭಂಡಾರಡು ಬರ್ಪುನಂಚಿನವು ಇಂದುವೆ ದೇವಿ ಮಹಾತ್ಮ್ಯದ ಪಾಲು ದಯಪಂಡ ನಮ್ಮೈನೇನು ಯಕ್ಷಗಾನದ ರೂಪಡು ಬೇತೆ ಬೇತೆ ರೂಪಡ್ ನಮ್ಮ ತೂವೊಂದು ಬರ್ಪ ಅಂಚಿನ ಒಂಜಿ ಮಹತ್ವ ಇಪ್ಪುನಂಚಿನ ದೇವಿ ಸಪ್ತಶತಿ ಆಯ್ತ ಒಂಜಿ ಅಂಶ ಅವು ದೇವಿ ಮಹಾತ್ಮೆ ಐನು ತುಳುಟ್ಟು ತುಳು ಲಿಪಿಟ್ ಇನಿ ದಾಖಲಾತಿ ಮಂತಿನಂಚಿನವು ಅವು 1800 ವರ್ಷದ ಪಿರಾಕದ ದಯಪಂಡ 886 ಅಪ್ಪಗ ಉಬಾರು ತಾಲೂಕು ಉಪ್ಪಿನಂಗಡಿ ತಾಲೂಕು ಆದಿತ್ತನಂಚಿನವು ತಾಲೂಕು ಕೇಂದ್ರ ಆದಿತ್ತನಂಚಿನವು ಸುಳ್ಯ ಮಾತೆಕಲ ಒಂಜಿ ಮೂಲ ಈ ಎಂಚಿನ ನಮ್ಮ ಇನಿ ಕೂಪ ಕೊಡಗು ಪ್ರಾವಿನ್ಸ್ ಅಂದು ಪನ್ನೊಂದಿತ್ತೇರು ಕೊಡಗು ಪ್ರಾಂತ ಅಂದು ಪನ್ನೊಂದಿತ್ತೇರು 130 ವರ್ಷ ಪಿರಾಕದ ದಾದ ಒಂಜಿ ಉಲ್ಲೇಖ ಮೂಲ ಇಪ್ಪುನಂಚಿನವು ಐತ ದಾಖಲಾತಿ ಮೂಲ ಇಪ್ಪುನಂಚಿನವು ಬಲೆ ಸೂಕ ಅವು ಎಂಚ ಉಂಡು ಆ ತುಳು ಲಿಪಿಟ ದಾದ ಮಾತ ಬರೆಯೊಂದುಂಡು ಬರೆ ತಾಲೆ ಓಲೇನು ಬುಡುಪಾದ ನಮ್ಮ ತೂವೊಂದು ಪೋಯಿ 1886ನೇ ಇಸ್ವಿಗೆ ತುಳು ಲಿಪಿ ಚಾಲ್ತಿಟ್ಟು ಇತ್ತಿಂಡು ನೋಡ್ಪನೆಗೆ ಇಂದೊಂಜಿ ದಾಖಲೆ ಎಂಕ್ಲಲ್ಲಿ ಓರಿನ ಬೇತೆ ಮಲಯಾಳ ಗ್ರಂಥಗಳು ತಂತ್ರಭಾಗ ಸಮುಚ್ಚಯನ ಔಷಧೀಯ ಗಿಡಮೂಲಿಕೆಗಳನ್ನ ಬಗ್ಗೆ ವಿವರಣೆ ಇಪ್ಪನವು ಮತ್ತು ಮಸ್ತ್ ಪುಸ್ತಕಗಳು ಉಳ್ಳ ಒಲೆಗರಿತವೆ ಇಂದು ಇತ್ತೆಲ್ಲ ಉಂಡು ಮೂಳು ಇಂದು ಒಂಜಿ ಫ್ರೆಂಡ್ ಮಲಯಾಳದ ಕಾಸರಗೋಡು ತಾರು ಬತ್ತದಿಂದ ಎಂಚಿನವರ ತೂಲೆನ ಆರೋಗ್ಯದಿಂದೇನು ಓದಿರ ಯಾರು ಮಲಯಾಳಂ ಅಂತ ಕ್ಲೀನ್ ಓದಿನಾರು ಓದಲಿ ಒಂಜಿ ಪ್ರಯತ್ನ ಮಲ್ಪೋಲಿಯ ಇಂದೆಟ್ ಕನ್ನಡ ಬರೆನ ಒಂಜಿ ಉಂಡು ಕಂಜರ್ಪಣೆ ವೆಂಕಟರಮಣಯ್ಯನವರ ಪುಸ್ತಕ ದೇವಿ ಮಹಾತ್ಮೆ ಎಂದು ಕನ್ನಡ ಇಪ್ಪನ ಓದಿರಾಪುಂಡು ಬುಕ್ಕ ಮೂಳು ವೆಮ್ಮುಂದು ಉಂಡು ದಯಗೊಂಟ ಇಂದು ಈ ಅಕ್ಷರತ ಬೇತೆ ಮೂಳು ಪಾತ್ರೆ ಮಣೆ ದಾಣೆ ಇಂಚಿನೇಟ್ ಪೂರ ಹಿಂದೇ ಲೆಟರ್ ಉಂಡು ಕಮ್ ಗೋ ಅಂದ್ಕೊಂಡು ಕಂಜರ್ಪಣೆ ಗೋಪಾಲಯ್ಯ ಇಂಚ ಅಂತ ಇತ್ತ ನಮ್ಮ ತೂವಲಿ ಐಟ್ ವೀಕ್ಷಕರೇ ಆ ಕಾ ಇಂದು ಪನ್ಪುನಂಚಿನ ಎಂಚಿನ ಬರೆಯೊಂದುಂಡು ನಮ್ಮ ಐಟ್ ಸ್ಪಷ್ಟ ತೂಂಡ ಗೊತ್ತಾಪುಂಡು ಮೂಲು ಉಂಡವು ಅವು ತುಳು ಲಿಪಿಟ್ಟೆ ಬರ್ಪುನಂಚಿನವು ದಯಪಂಡ ತುಳು ಲಿಪಿತ್ತ ಕಾ ಅವು ಆಯ್ ಬುಕ್ಕ ಇಪ್ಪುನಂಚಿನ ಪದಲ ಅವಲ ತುಳು ಲಿಪಿತ್ತಾನೆ ಸೊ ಅಲ್ಪಾಡ್ದು ನಮ್ಮ ತುಳು ಲಿಪಿತ್ತ ಆರಂಭ ಆಪುನಂಚಿನವು ನಾನು ಐಟ್ ಬುಡುಪ ಒಂದು ಪೋಂಡ ಬೇತೆ ಬೇತೆ ತುಳು ಲಿಪಿತ್ತ ಉಂಡತೆ ಅಂದು ನಾನು ಇಂದು ದೇವಿ ಮಹಾತ್ಮೆ ಪುಸ್ತಕ ಅಂದ ಉಲ್ಲೇಖ ತಿಕ್ಕಂಡತ್ತ ನಾನು ಹಿಂದೆ ಇಂದು ದಾಯ್ತ ಒಂದು ಓದಿನ ಕ್ಲೆಟನೆ ಕೊರಡೊಂದೇನು ತುಳು ಫ್ರಂಟ್ ಪೇಜ್ ಇಂಚ ಉಂಡು ಪೂರ ತುಳು ಲಿಪಿಟ್ಟೆ ಇಪ್ಪುನಂಚಿನವು ಒಟ್ಟು ಏತು ತಲೆಮಾರು ಏತು ತಲೆಮಾರು ಪಿರಾಕದ ಅಂತ ಇಂದು ದಾಖಲಾತಿ ಮಾಳ್ತನ ವೆಂಕಟರಮಣಯ್ಯರನ್ನ ಬಂಟ ಎನ್ನ ಅಮ್ಮೇರನ ಅಜ್ಜೇರು ಏನು ಈ ಜಾಗ ದೆತ್ತಣ್ಣಾರನ ಮೊಮ್ಮಗನ ಮೊಮ್ಮಗೆ ಪುಳ್ಳಿನ ಪುಳ್ಳಿ ಒಂಜಿ 4 ತಲೆಮಾರು ಪಿರಾಕ 4 ಐನ ಅಂಡಿತೆ 5 ತಲೆಮಾರು ಪಿರಾಕದ ದಾಖಲಾತಿ ಇಂದೆಟ್ ಪ್ರತಿ ಪೇಜ್ಲ ಬರೆಯುವಂತ ಉಂಡು ಅವು ಪೇಜ್ ನಂಬರ್ಲ ಉಂಡು ಪ್ರತಿಯೊಂದಿಲ್ಲ ನಮ್ಮ ಇನ್ನು ಕ್ಯಾಮರಾಡು ಬಾರಿ ಕೈತಾಳು ತೊಜಿಪಾರ ಹಾಕೊಂಡು ಅಂಡ ನಿಕ್ಲೆಗೆ ನನ್ನಲ್ಲ ಸ್ಪಷ್ಟ ತೂವೋಡು ಒಂದು ವೀಕ್ಷಕರಿಗೆ ಇತ್ತು ನನಗೆ ಕ್ಲೀಡೆ ಬರೋಡು ಕಂಜರ್ಪಣೆಗೆ ಬತ್ತದು ಆ ದೇವಿನ ದರ್ಶನ ಮಲ್ಪೋಡು ಒಟ್ಟಿಗೆ ನೆಲ್ಲ ತೂದು ಹೋಗೋಡು ಒಂದು ಸುಳ್ಯ ಅರ್ಥ 15 ಕಿಲೋಮೀಟರ್ ಇಪ್ಪನೇಡಿಗೆ ಕಂಜರ್ಪಣೆಗೆ ಸುಳ್ಯ ಕುಕ್ಕು ಜಡ್ಕ 3 ಕಿಲೋಮೀಟರ್ ಇಡಿಗೆ ಪೂರ ಸಾದಿಗೆ ಪೂರ ಗೂಗಲ್ ಮ್ಯಾಪ್ ಉಂಡು ಬೋರ್ಡ್ಲ ಪಾಡುಂತುಂಡು 1 ಕಿಲೋಮೀಟರ್ ಮಡ್ ರೋಡ್ ಉಂಡಾತೆ
ಅವೆ ಇತ್ತೆ ಈತ ಪೂವತ್ತ ಇಪ್ಪನಂಚಿನ ದಾಖಲಾತಿನಲ್ಲಿ ನಿಕ್ಲೆ ಭಾರಿ ನಾಜೂಕಾದು ಐನ ಪ್ರಿಸರ್ವ್ ಅಂತಂದು ಬರೋಂದುಲ್ಲಾರು ಇಂದು ಅತ್ತಂದೆ ಇತ್ತೆ ಬೇತೆ ತುಳುಕು ಸಂಬಂಧಪಟ್ಟಿನಂಚಿನ ದಾಲ ಡಾಕ್ಯುಮೆಂಟ್ ಮೂಲ ಇಪ್ಪುನವು ಬೇತೆ ಇಂದು ಆ ಕಾಲದ ಪಾತ್ರೆ ದಾಣೆ ಇಂಚಿನ ಬಂತ ತುಳು ಲಿಪಿತ ಕ್ಲಿಯರ್ ಬರೆ ಅಂತ ಇಪ್ಪನ ಉಂಡು ಮಾರ್ಕ್ ಹಾಕಲು ಇಂದು ಐತೆ ಉದಾಹರಣೆಗೆ ನಮ್ಮ ಎಂಚಿನ ಪಾತ್ರೆ ತೆಪ್ಪುಂಟ ಐಟ್ ಬರೆಪುಂಡತ ಮಾರ್ಕ್ ಅಂಚಿನ ಇಪ್ಪನ ಉಂಡು ಮುಳು ತುಳು ಲಿಪಿಟ್ಟೆ ಇಪ್ಪನಂಚಿನ ಉಂಡು ಇಂಚಿನವೇ ತುಳು ಲಿಪಿ ಇತ್ತು. ಖಂಡಿತ ಸರ್ ಮಡಿಪುಲೆ ಸರ್ ಖಂಡಿತ ವೀಕ್ಷಕರೇ ನಮ್ಮ ದಾದ ಪಂಡ ಪನ್ಪ ಪಂಡ ಐತೆ ತುಲೆ ಇಂಚಿನ ಒಂಜಾತ್ ದಾಖಲಾತಿಲು ಇಂಚಿನ ಒಂಜಾತ್ ಗ್ರಂಥಾಲಯನ ಹಿನ್ನೆಲೆಲು ಇಂದು ಪೂರ ನಮಕ್ ದಾದ ಪಂಡ ನಮ್ಮ ತುಳು ಪನ್ಪುನಂಚಿನವು ದುಂಬುದ ಕಾಲಡೆ ಇತ್ತುಂಡು ರಿಲಿಪಿ ಪನ್ಪುನವು ಅವು ಎತೋ ವರ್ಷದ ಪಿರಾಕಡೆ ಇತ್ತುಂಡು ತುಳುಕು ಪನ್ಪುನೈನು ಬಕ್ಕ ನಂಗೆ ಸಾರದು ಪಂಡೊಂದುಂಡು ಪಂಡ ತುಳು ಲಿಪಿತ್ತ ಹಿನ್ನೆಲೆನು ಇಂದು ಸ್ಪಷ್ಟ ಮರಿಸಾ ಒಂದುಂಡು ಅಪಗ ಚಾಲ್ತಿಡಿತ್ತುಂಡು ಇಂದು ಕೇವಲ ತುಳು ಲಿಪಿ ಇತ್ತುಂಡು ಅಂದತ್ತು ಅಪಗ ಇಂಚಿನ ಗ್ರಂಥಾಲಯನ ಮೂಲಕ ತುಳು ಲಿಪಿ ಚಾಲ್ತಿಡಿತ್ತುಂಡು ಪನ್ಪುನಂಚಿನೇನು ಬಹಳ ಸ್ಪಷ್ಟವಾದ ಯಾಕೆ ಬಂಡ ಆರು ಉಲ್ಲೇಖ ಮಲ್ತೇರು ದಾಣೆ ಆದಿಪ್ಪು ಮೂಲಿಪ್ಪುನಂಚಿನ ಮಣೆಕ್ಕುಲೆಡ ಆದಿಪ್ಪು ತುಳು ಲಿಪಿಟ್ಟೆ ಬರೆಯಿನಂಚಿನ ಉಂಡು ಇತ್ತೆ ನಮ್ಮ ಎಂಚಿನ ಸಂಖ್ಯೆ ಬರೆಪ ಅಥವಾ ಇನಿ ಎಂಚಿನ ಬರೆಪ ಅವು ಆಪದ ಕನ್ನಡದ ಬರೆಪನೋ ಇಂಗ್ಲೀಷ್ ಬರೆಪನೋ ಅವು ತುಳು ಲಿಪಿಟ್ಟೇ ಬರೆಯೊಂದಿತ್ತು ನಂಚಿನ ಉಂಡು ಪನ್ಪುನಂಚಿನ ಇಂದು ಭಾಳ ಮಲ್ಲ ದಾಖಲಾತಿ ನಮ್ಮ ಏನೆ ಕಡೆ ಪಲ್ಲೆಕನೆ ಸುಳ್ಯದ ಒಂಜಿ ಹಳ್ಳಿದ ಪ್ರದೇಶ ಇಂದು ಕುಕ್ಕುಜಡ್ ಕಡೆದು ಚೂರು 3 ಕಿಲೋಮೀಟರ್ ಉಳಾಯಿ ಪಂಡೇರಾರು ಬಂದಾಗ ಒಂಜಿ ಭಾರಿ ಪೊರ್ಲಾಕದ ಪ್ರಕೃತಿದ ಸೌಂದರ್ಯದ ನಡುಟ್ಟು ದುರ್ಗಾ ಪರಮೇಶ್ವರಿ ಅಪ್ಪೆನ ಸನ್ನಿಧಾನಡು ಕಂಜರ್ಪಣೆಡು ಈ ಮಾತು ದಾಖಲಾತಿಲು ಇಪ್ಪುನಂಚಿನ ವೀಕ್ಷಕರೇ ದಾಣೆ ಉಂಡು ಮಣೆ ಉಂಡು ಬುಕ್ಕ ಒಂಜಾತ ದಾಖಲಾತಿಲು ಉಂಡು ತುಳು ಲಿಪಿಟ್ಟು ಬರೆಯಿನಂಚಿನ ಪಾತ್ರಗಳು ಉಂಡು ಅವೇ ತುಲೆ ನಮಕ್ ತುಜ್ಪಾ ಒಂದುಲ್ಲೇರು ಇಂದು ದಾಣೆ ಭಾರಿ ಸ್ಪಷ್ಟ ಉಲ್ಲೇಖ ತುಲೆ ಇಂದು ಪಂಡ ಕಂಜರ್ಪಣೆ ಪನ್ಪುನ ಇನ್ನು ಶಾರ್ಟ್ ಫಾರ್ಮ್ ದಯಪಂಡ ನಮ್ಮೈತೆ ನೆತ್ತ ಇಂಗ್ಲೀಷ್ ದಾಖಲೆ ನಂಗೆ ಶಾರ್ಟ್ ಫಾರ್ಮ್ ಕಲ್ಪ ಏರಿ ಹಿದ್ದಿ ದುಂಬೆ ಶಾರ್ಟ್ ಫಾರ್ಮ್ ಬರೆಯೊಂದಿತ್ತೇರು ತುಲೆ ತುಳು ಲಿಪಿಟ್ಟೇ ಬರೆಯಿನಂಚಿನ ಉಂಡು ವೆಮ್ ಅಂದು ಬರೆಯಿನ ಸೈಡ್ ಕೆವಿಯಿಂದಲೇ ಉಂಡು ಕೆವಿ ಅಂತ ಅವು ಇಂಗ್ಲೀಷ್ ಇಡೆಲ್ಲ ಉಂಡು ತುಲೆ ಇಂದು ಭಾಳ ಸ್ಪಷ್ಟ ದಯಪಂಡ ಇಂಚಿನ ದಾಖಲಾತಿಲು ನಂಗೆ ತಿಕ್ಕುನವೇ ಭಾರಿ ಸ್ಪಷ್ಟ ಆಯ್ನಂಚಿನವು ಈ ದಾಣೆಟ್ ಆ ಓಲೆಗರಿ ಲಿಪಿ ಟಿಪ್ಪನ ದೇವಿ ಮಾತ್ಮೆಟು ಇಂದು ಈ ಮಾರ್ಕ್ ಸೇಮ್ ಹಿಂದೆ ನಾನೆಲ್ಲ ಬೇತೆ ಉಂಡು ಇಂದೊಂಜಿ ಕವಂಗ ಅಟ್ಲ ಉಂಡು ಅಂಚನೆ ಕವಂಗ ಅತಿ ಕವಂಗಡು ಭಾರಿ ಸ್ಪಷ್ಟ ತೂವೊಲಿ ದಯಪಂಡ ತುಜ್ಪ ಒಂದುಲ್ಲೇರು ತುಲೆ ರಾಮಕೃಷ್ಣಯ್ಯರು ಇಟ್ಟು ಭಾಳ ಸ್ಪಷ್ಟ ಉಂಡು ನೆಟ್ಲ ಅಂಚನೆ ಉಂಡು ತುಲೆ ಈ ಸ್ಟೀಲ್ ಪಾತ್ರ ಬತ್ತಂಟ್ಲ ಎಂಕಳಿಂದ ಒಂಜಿಲ್ಲ ಬಿಡ್ತಿದ್ಯಾವ ಇಂದು ಆಂಟಿಕ್ ವ್ಯಾಲಿದ ಬೋರ್ಡ್ ಪೂರ ಅಂದು ದೀಪ ಸರಮಾಲೆ ಇಂದ ಈ ದೀಪ ಉಂಡದು ತೂಗು ದೀಪ ಇಂದ ಅಮ್ಮೇರು ಪಂಡ್ಪೈತಾರೆ ಇಂದು ಪರಂಪರೆ ಪಂಡದ ಕೇಂದ್ರತೆ ಗೊತ್ತು ಎನ್ನ ಅಜ್ಜರು ವೆಂಕಟರಮಣಯ್ಯರು ಈ ದೇವಸ್ಥಾನ ಕಟ್ಟಾಯಿನಾರು 6 ಪುಟ್ಟಿಯರ ಬೋಡಾತು ಒಂದುಂಟ 6ನ ಹಿರಿಯಾಕ್ಲು ಪರಕ್ಕೆ ಪಣ್ಣನಾಗ ದೇವರ ನಿತ್ಯ ನಂದ ದೀಪ ಒಂಜಿ ಇಂದು 20 ಕೊರ್ಪ ಅಂದು ಆ ದೀಪ ಇಂದು ಇತ್ತೆಲ್ಲ ಉಂಟು ಇಂದೆಟ್ಲ ಮಾರ್ಕ ನಾಣ ಮಣೆಕ್ಲೆಟ್ಲ ಉಂಡು ಪೆಲತ ಮರತ ಫಲ ಆಯ್ತ ಮಣೆಟ್ಟು ಇಂದೇ ಮಾರ್ಕದ ಉಂಡು ಒಂಜಿ ಮಣೆ ಮಲ್ಲವು ದೇವಸ್ಥಾನದ ಉಳಾಯಿ ಗರ್ಭಗುಡಿತ ಉಳಾಯಿ ಪೂಜೆಗೆ ನಿತ್ಯ ಇತ್ತೆಲ್ಲ ಕುಳ್ಳನ್ನ ಐತೆ ಪೂಜೆ ಮಾಡ್ಪನ ಭಟ್ರು ದೇವಸ್ಥಾನದ ಗರ್ಭಗುಡಿ ತುಪ್ಪು ಉಳ್ಳಾಯಿಡಿ ಇಪ್ಪುನಂಚಿನ ಮನೆಟ್ಟು ಉಂಡು ಅಂತ ಮಾತ್ರ ಅತ್ತಂದ್ರೆ ಬಾಕಿ ಮನೆಟ್ಟಲ್ಲ ಮೂಲ ಇಪ್ಪುನಂಚಿನ ಇಟ್ಟು ಉಲ್ಲೇಖ ಉಂಡು ಒಂದು ಎಂಕಳೈತೆ ಕಾತೊಂದು ಬತ್ತಿನ ಐಟಮ್ ತುಳು ಲಿಪಿಟಿ ಇಪ್ಪನ ಈತೆ ಎಂಕಳಟ ಉಂಡೀತೆ ವೀಕ್ಷಕರೇ ನಮ್ಮ ಮಾತ ತುಯ್ಯ ದೇವಿನ ಪುಗಾರ್ನಂಚಿನ ದೇವಿನ ಪುರುಪ್ಪುದಾದ ದೇವಿದ ಮಹತ್ವದಾದ ಹಿನ್ನೆಲೆದಾದ ಕಾರಣಿಕದಾದ ನೆನ್ನೆ ಪನ್ಪುನಂಚಿನವು ದುರ್ಗಾ ಸಪ್ತಶತಿ ಆಯ್ತ ಒಂಜಿ ಭಾಗ ಐನೆ ದೇವಿ ಮಹಾತ್ಮೆ ಅಂದಿನಿ ಯಕ್ಷಗಾನ ರೂಪಡಿಪ್ಪು ಅಥವಾ ಭಾಗವತ್ ವಾಚನದ ರೂಪಡಿಪ್ಪು ಅಥವಾ ಅನೇಕ ರೀತಿಲಿ ಐನು ಜನಕುಲೆಗ್ ಮುಟ್ಟಾವುನಂಚಿನ
ಕಡೇತ ವ್ಯಕ್ತಿಗಳ ಅವು ಮುಟ್ಟುಲೆಕ್ಕ ಪನ್ಪುನಂಚಿನ ಒಂಜಿ ವ್ಯವಸ್ಥೆ ನಮ್ಮ ಸೂ ಒಂದುಲ್ಲ. ಇಂಚಿನ ತುಳುನಾಡು ಇನಿ ತುಳು ಲಿಪಿಟ್ ಐನೊಂಜಿ ಉಲ್ಲೇಖ ಮಲ್ತನಂಚಿನವು ಅವು ಕಂಜರ್ಪಣೆ ವೆಂಕಟರಮಣಯ್ಯ ಪನ್ಪುನಾರು 1886 ನೆನ್ನೆ ಆರ್ನ ಸ್ವಾಧೀನ ಡಿತ್ತನಿಂದು ಪನ್ಪುನೈಕ್ ಒಂಜಾತ್ ದಾಖಲಾತಿ ಕೂಡ ಮುಕ್ಲಡ ಇಪ್ಪುನಂಚಿನವು ತೂಯ ನಮ ತುಳುತ ಲಿಪಿಟ್ ತಾಳೆದ ಓಲೆಗರಿಟ್ಟು ಎಂಚಿನ ಮಾತ ಉಂಡು. ಇಡೀ ಆ ಅಪ್ಪೆನ ಸುಗಿಪ್ಪುನಂಚಿನ ಶ್ಲೋಕಗಳು ಅವು ಎಂಚ ಉಂಡು, ಅವಿತ ವಿವರಣೆಲು ಎಂಚ ಉಂಡು, ಆ ಪೇಜ್ ಸಂಖ್ಯೆನು ಸಮೇತ ಇಟ್ಟು ನಮೋದನೆ ಮಲ್ತನಂಚಿನ ಒಂಜಿ ಭಾರಿ ಮಲ್ಲ ಕಡತ ಇಂದು ನಮ್ಮ ತುಳು ಲಿಪಿಟ್ಟಿಪ್ಪುನಂಚಿನವು ಅವು 1800 ಇಸವಿದ ಪಿರಾಕದ ಇತಿಹಾಸ ಐಕಿ ಇಪ್ಪುನಂಚಿನ ಇನ್ನು ನಮ್ಮ ತೂವೊಂದುಲ್ಲ ಅಂಚಾದಿಪ್ಪನಾಗ ತುಳು ಲಿಪಿ ಇನಿತ್ತ ಆವಿಷ್ಕಾರತ್ತು ಇನಿಕೋಡೆದತ್ತು ಸಾವಿರ ವರ್ಷದ ಇತಿಹಾಸ ನೆತ್ತ ಪಿರಪು ಇಪ್ಪುನಂಚಿನವು ಮತ್ತು ಬೊಕ್ಕ ವಿಶೇಷವಾದ ನೆತ್ತ ಬಗೆಟ್ ತುಳು ಸಾಹಿತ್ಯ ಅಕಾಡೆಮಿಗೆ ಗಮನಗ ತರ್ಪುನಂಚಿನ ವಿಚಾರ ಅಂಚನೆ ನೆತ್ತ ಪಿರಪುಡು ಇಪ್ಪುನಂಚಿನ ಈ ನೆನ್ನೆ ಜನಕುಲೆಗೆ ತೆರಿಪಾವನಂಚಿನ ವಿಚಾರನೂ ಕೂಡ ಕಹಳೆ ನ್ಯೂಸ್ ಮಲ್ತೊಂದುಂಡು. ಅಂಚಾದ ಖಂಡಿತ ಎಂಕ್ಲೆಗೆ ಒಂಜಿ ಮಾತ ವಿಶ್ವಾಸ ಇಪ್ಪುನಂಚಿನ ತುಳು ಅಕಾಡೆಮಿದ ಅಧ್ಯಕ್ಷರಾಯಿನಂತಿನ ದಯಾನಂದ ಕತ್ತಲ್ ಸರ್ ಈ ವರದಿನ ತೂಪೇರು ಮಾತ್ರಾತ್ ಈ ದಾಖಲಾತಿನ ಆರೇ ಸ್ವತಃ ಬತ್ತು ತೂವಡು ಪನ್ಪುನಂಚಿನ ಇಲ್ಲದಕ್ಲನ ಪೂರ ಅಥವಾ ಈ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟಿನಂಚಿನ ಮಾತ ಪ್ರಮುಖರನ್ನ ಅಂಬಲಾಪು ಇಪ್ಪುನಂಚಿನವು ಐನು ಖಂಡಿತ 6 ಇನ್ನಿತ್ತ ಈ ವಿಶೇಷ ಕಾರ್ಯಕ್ರಮನ ಈಡೆಗೆ ಮುಗಿತ್ತಲ್ಲದ ಚುಕ್ಕಿದೀವೊಂದುಲ್ಲ ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆಗಾದ ತೂವೊಂದಿಪ್ಪುಲೆ ಕಹಳೆ ನ್ಯೂಸ್. ನಮಸ್ಕಾರ.